ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇಟ್ಸ್ ಅ ವೆರಿ ಬ್ಯೂಟಿಫುಲ್ ಡೇ. ಇನ್ನಿತ ವಿಡಿಯೋನ ಮಸ್ತ್ ಖುಷಿ ಇಟ್ಟು ಸ್ಟಾರ್ಟ್ ಮಾಡ್ತಂದಲೆ ದಾಯಕ್ ಪಂಡ ಆಯ್ತೆ ಗೊತ್ತಾ ಪುಣ್ಯಕಲೆಗ್ ಯಾನೇ ಪಲ ದೇವೇರ್ನ ಪದ್ಯ ಪಾಡುವೆ ಅನ್ ಪನೊಂದಿತ್ತೈತೆ ಎನಿಕಲೆಗ್ ತೋಚ್ಪಾದೆ ಯಾನೇ ಇತ್ತು ಸಲ. ಸೊ ಇನಿ ಯಾನೊಂಜಿ ದೇವೇರ್ನ ಬಗ್ಗೆ ಪನ್ಪೆ ಓ ದೇವೇರ್ನ ಬಗ್ಗೆ ಗೊತ್ತುನೆ ಮೇರ್ನ ಬಗ್ಗೆ ಮೇರೇರನ್ ಗೆಸ್ ಮಲ್ತಾರ. ಅಫ್ಕೋರ್ಸ್ ಮಾತೆಲ್ಲ ಗೆಸ್ ಮಲ್ತದ ಪೇರು ಮೇರು ವೆಂಕಟೇಶ್ವರ ದೇವೇರು. ಮೇರ್ನ ಬಗ್ಗೆ ಹೆಂಗ್ ಗೊತ್ತಿತ್ತೀನಿ ಅಂಚಿನ ಕೆಲವು ವಿಷಯ ಅಥವಾ ರಿಸರ್ಚ್ ಮಲ್ದಿನ ಅಂಚಿನ ಕೆಲವೊಂದು ವಿಷಯಲೇನು ನಿಕಲ್ ನೋಟು ಇನಿ ಪನೊಂದುಲ್ಲೆ ಕೆಬಿಕೊರ್ಲೆ. ಹಿಂದೂ ಪುರಾಣದ ಪ್ರಕಾರ ಭಗವಾನ್ ವೆಂಕಟೇಶ್ವರನು ವಿಷ್ಣುನ ಪವಿತ್ರವಾಯಿನ ಅವತಾರ ಅಂದು ಪನ್ಪಿರತೆ. ವರಹ ಪುರಾಣ ಬೊಕ್ಕ ಭವಿಷ್ಯ ಪುರಾಣಲದ ಪ್ರಕಾರ ಮಾನವ ಅವತಾರಡು ಪುಟ್ಟುದು ವಿಷ್ಣು ವೆಂಕಟೇಶ್ವರ ಆದ ಲಕ್ಷ್ಮೀನ ನಾಡರೆ ಪಿದಡ್ವೇರು. ಆನಿ ಲಕ್ಷ್ಮೀನ ನಾಡೊಂದು ಪಿದಡಿನ ವೆಂಕಟೇಶ್ವರನೇ ನಮ್ಮ ತಿರುಪತಿಡು ನಮ್ಮ ತೂಪುನು ಏರ್ ಮಾತ ತಿರುಪತಿಗೆ ಪೋತಾರು ಈ ದೇವರೆಂತೂವರೆ ಪನ್ಲೆ ಎಂಕ್ ನನಲ ಅವು ಸೌಭಾಗ್ಯ ತಿಕ್ಕದುಜಿ ಏಪ ಪೋಪೆನ ಗೊತ್ತುಜಿ. ಬಟ್ ಮಿನಿ ಪೋಂಡ ನಿಕುಲ್ ಏನೋಟು ಬರತ್ತೆ ಆ್ಯಂಡ್ ಡೆಫಿನೆಟ್ಲಿ ನಿಕಲ್ ನೋಟು ಶೇರ್ ಮಲ್ಪೆ. ಅಂಚನೆ ವೆಂಕಟೇಶ್ವರ ಪಂಡ ವೆಂಕಟಗಳ ಅಧಿಪತಿ ಐತ ಅರ್ಥ ಭಗವಾನ್ ವೆಂಕಟೇಶ್ವರನೇ ಎಂಕಲ್ನ ಪಾಪಲ್ಲಿನ ನಿವಾರಣೆ ಮಲ್ಪುನು. ಅರೆನು ಕಲಿಯುಗ ದೈವ ಅಂದು ಲೆಪ್ಪುವೇರು ಕಾರಣದಾಯ ಪಂಡ ಅರೆ ನೆಲೆಯಾತಿನ ತಿರುಪತಿನ ಕಲಿಯುಗ ವೈಕುಂಠ ಅಂದು ಪನ್ಪೇರು. ಸೊ ಹೆಂಗೆ ಗೊತ್ತಿತ್ತಿನ ಅಂಚಿನ ಒಂಚೂರು ವಿಷಯ ಬೊಕ್ಕ ಕೆಲವೊಂದು ವಿಷಯ ಯಾನು ರಿಸರ್ಚ್ ಮನ್ಪೆ ಅವು ಪೂರ ಒಟ್ಟುಗೆ ಇಂಚ ನಿಕಲ್ ನೋಟು ಶೇರ್ ಮಲ್ತೆ ಖುಷಿ ಆನಂದನ್ವೆ. ಅಂಚನೆ ಐತೆ ಯಾನ್ ಪಿದೈದಾದ ಮಲ್ತೊಂದುಲ್ಲೆ ಪಂಡ ಕೊಡೆ ಮೇರ್ ತರಕಾರಿ ಕನದಿತ್ತೇರು. ಸೊ ಪೂರ ಅಂಚಂಚನೆ ದೀದಿತ್ತ ಅಂಡ ಕಾಣೆ ಮಮ್ಮಿ ಲೆಕ್ಕದ ಅವೇನು ಪೂರ ನೀಟ್ ಅದು ನೀರಿಡು ಕ್ಲೀನ್ ಮಂತದು ಪಿದಾಯ್ ದೊಂಬುಡು ನುಂಗರೆದಿತ್ತೇರು. ಮುಂಚಿಲ ಕೊತ್ತಂಬರಿ ಸೊಪ್ಪುಲ ಎಂಕ್ ಬೋರ್ಡ್ ಇತ್ತಂಡು ದಾಯ್ಪಣೆ ಅನ್ ಕಜುಪು ಮಲ್ತೊಂದುಲ್ಲ ಐಗೋಸ್ಕರ ಪಿದಾಯ್ಬೋದು ಅವೇನು ಪತೊಂದು ಬತ್ತದು ಮೂರ್ದಿತ್ತೆ ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪಾಡುನು ಬಟ್ ಕನತು ವಾಶ್ ಮಲ್ತದೀತೆ. ಇತ್ತೆ ಯಾನು ಕುಕ್ಕರ್ಗೆ ಸಾಂಬಾರು ಪುಡಿ ಪಾಡೊಂದುಲ್ಲೆ ನಿಕುಲ್ ಕೇಳಲೇನಡ ಓ ಸಾಂಬಾರು ಪುಡಿ ಪಾಡೊಂದುಲ್ಲರ ಅಂದು ಯಾನೊಂಜಿ 2 ಸಲ ಪಂತೆನ ಅಂದು ಯಾನ್ ಪಾಡುನು ಏಪಲ ಆಲ್ವೇಸ್ MTR ದಕಲ್ನ ಸ್ಪೈಸಿ ಸಾಂಬಾರ್ ದಾಯ್ಪಣ ಐ ಆಮ್ ಅ ಸ್ಪೈಸಿ ಲವರ್ ನಿಕಲಿಗೆ ಅವಲ ಗೊತ್ತುಂಡು. ಆತದಲ್ಲ ಪನ್ಪುನ ಒಂಜಿ ಥರ ಕಡಕ್ಕಾಯಿನ ಖಾರದಾಲ ಇಜ್ಜಿ ಬಟ್ ಐಕ್ ಅವೇ ಸಾಂಬಾರು ಪುಡಿಗೂ ನಾನೊಂಚೂರು ಎಕ್ಸ್ಟ್ರಾ ಎನ್ನ ಲೆಕ್ಕ ಸ್ಪೈಸ್ ಮಸ್ತ್ ಇಷ್ಟ ಆಯ್ತನೋ ಒಂಚೂರು ಚಿಲ್ಲಿ ಪೌಡರ್ ಅಥವಾ ಗ್ರೀನ್ ಚಿಲ್ಲಿ ಪಾಂಡ ಅವು ಎಡ್ಡೆ ಟೇಸ್ಟ್ ತಿಕ್ಕೊಂಡು ಎಡ್ಡೆ ಖಾರ ಎಲ್ಲ ತಿಕ್ಕೊಂಡು. ಸೊ ಐ ಆಲ್ವೇಸ್ ಯೂಸ್ MTR ದಕಲ್ನ ಸ್ಪೈಸಿ ಸಾಂಬಾರು ಏರ್ ಮಾತ ಅವೇನೇ ಯೂಸ್ ಮಲ್ತೊಂದುಲ್ಲರ್ ಪಲ್ಲೆ. ಕೆಲವರ ಯಾನ್ ಸಾಂಬಾರು ಪೂರ ಆಯ್ ಬೊಕ್ಕ ಏನ ಕಜುಪು ಪೂರ ಆಯ್ ಬೊಕ್ಕ ಲಾಸ್ಟಡ್ ಪಾಡುವೆ ಬಟ್ ಇನಿ ಕುಕ್ಕರ್ಗೆ ಡೈರೆಕ್ಟ್ ಅದು ಪಾಡಿ ಅದಾಯ್ ಗೊತ್ತುನೆ. ಕೆಲವರ ಕುಕ್ಕರ್ ವಿಸಿಲ್ ಅನಾಗ ಆಯ್ತು ಅರೋಮ ಇಡೀ ಕಿಚನ್ ಸ್ಪ್ರೆಡ್ ಆಪುಂಡು ಎಂಕ್ ಅವು ಸಾಂಬಾರ್ದ ಸ್ಮೆಲ್ ಮಸ್ತ್ ಇಷ್ಟ ಅಂಚ ಐಗೋಸ್ಕರ ಇನ್ನು ಅವು ಅರೋಮನ್ ಫೀಲ್ ಮಲ್ಪರೈತೇನೆ ಸ್ಮೆಲ್ ಮಲ್ಪರೈತೇನೆ ಐಗೋಸ್ಕರ ಫಸ್ಟೇ ಕುಕ್ಕರ್ಗೆ ಪಾಡಿಯೇ. ಆ್ಯಂಡ್ ಫ್ರೂಟ್ಸ್ ಮ್ಯಾಂಗೋ ಇಸ್ ಮೈ ಫೇವ್ರೇಟ್. ಏರಿಗೆ ಮಾತ ಮ್ಯಾಂಗೋ ಪಂಡ ಇಷ್ಟ ಪಲ್ಲೆ. ಮ್ಯಾಂಗೋದ ಸೀಸನ್ ಮುಗಿಯೊಂದುಂಡು ಸೊ ಬೇಗ ಪೋದು ಮಸ್ತ್ ಕುಕ್ಕು ಕಂತದು ಇಲ್ಲಡು ಗಬ ತಿದ್ದು ಮುಗಿಪುಲೆ ದಯಪಂಡ ನಾನು ಒಂಚೂರು ದಿನ ಪೋಯ್ ಬೊಕ್ಕ ಬೋರ್ಡು ಪಂಡಲ ಕುಕ್ಕು ತೂವರೆಲ್ಲ ತಿಕ್ಕಂದು. ಓಕೆ ಇಟ್ಸ್ ಅ ವೆರಿ ಮಿನಿ ವ್ಲಾಗ್ ಎಂಕ್ ದಾದನ ಇನಿ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ಒಂಜಿ ವಿಡಿಯೋ ಮಲ್ಪುಗಾನ್ ಫಿಲಾಂಡು. ಸೊ ಅನ್ಶಾದು ಇನಿತ ವಿಡಿಯೋ ಇಸ್ ವೆರಿ ಶಾರ್ಟ್ ಬೊಕ್ಕ ತನಿಷಗ್ ನೆಕ್ಸ್ಟ್ ಸಬ್ಜೆಕ್ಟ್ ಉಪ್ಪುನು ಹಿಂದಿ. ಸೊ ಆ ಹಿಂದಿ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆ ಈ ಇಂಜಿನಿಯರಿಂಗ್ ಬುಕ್ ತೂದು ಮಿನಿ ನಿಕುಲ್ ಯಾನ್ ಇಂಜಿನಿಯರಿಂಗ್ ಕಲ್ತೊಂದುಲ್ಲೆ ಸೀಕ್ರೆಟ್ ಆದ ಅಂದೆನ್ನೊಚ್ಚಿ ಒಂದು ಜಸ್ಟ್ ರಫ್ ನೋಟ್ ಆಯ್ನ ಪ್ರಾಕ್ಟೀಸ್ ಗಂದೀತಿನ. ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ. ಪಿರದಿಕ್ಕುವೆ ಲಾಟ್ಸ್ ಆಫ್ ಲವ್. ಟೇಕ್ ಕೇರ್ ಮಾತೆಲ್ಲ ಬಾಯ್.